ನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತೆರ್ಪು ನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತಾಡಗಳು ಸೊಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಇನಿತ ಈ ಎಗೆಗ್ ನಿಕಲಿನ ಮಾತೆರಲ್ನ ಆರ್ತಿ ಪಿಡಿತ ಧಾರಣಿಗೆ ಉಡಾಳಿ ಎದುಕೊಂಡು ಬಂದಲೆ ಈ ಒಂಜಿ ಲೇಸ್ ಇದು ಪೊರ್ಲುಡು ಮೂಡು ಬರೋಡು ನಾಡ ಬೆತೆ ಬೆತೆ ಮರ್ಗಿಲ್ದ ಸಹಕಾರನು ವಿಶೇಷವಾದ ಈ ಒಂಜಿ ಲೇಸಿಗೆ ಬಲದಿಂಜಾ ದಿನಕುಲು ತೆರಾಣ ಕೋಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಆಯ್ತಾ ಒಟ್ಟುಗು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಒತ್ತುಡು ಸಹಕಾರ ಮಲ್ದೇರು ನಮ್ಮ ಅಮೃತ ನೋನಿ ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಂಚನೆ ನಂದಿನಿ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತದ ಕಲೆಗೆ ಸೊಲ್ಮೇನ್ ಪನೊಂದು ಇನಿತಿ ಒಂಜಿ ಸಂಚಿಡ್ಲ ಅಭಿನವ ಮಲ್ಪನ ಕಲಾವಿದರು ಏತು ಪೊರ್ಲುಡು ಮಲ್ತೇರೆ ಅತಂದನ್ನ ಒಲ್ಪ ತತ್ತೇರೆ ಪನ್ಪಿನೇನು ನಾಡು ಒಕ್ಕುದೆತ್ತದು ಪೆಜ್ಜಿದು ಪತ್ತದು ಸಾರದು ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತೇರು ನಮ್ಮ ತೆಲಿಕೆದ ಬೊಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ್ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ಲಿ ಬಲ್ರಿ ರಡ್ಡು ಜನ ಮಲ್ಲ ಸಾಧಕ ತೀರ್ಪುಗಾರರಿಗೆ ನಿಕಲ ಮಾತೆರ ಪರವಾದ ಮೋಕೆದ ಸ್ವಾಗತ ಸುಸ್ವಾಗತ ಬಂದರೆ ಇತ್ತೆ ಈ ಒಂಜಿ ಕಲಕ್ ಕಲಾವಿದರನ್ನು ಎದುಕೊಂಡಂಚಿತ್ತಿನ ಹೊರತು ಕಲಕ್ ಜಪ್ಪರೆವಲ್ಲರು ಹೊಸತೊಂಜಿ ರಂಗ ಸ್ಪರ್ಶನು ಕೊರ್ದು ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಅಕಲ್ ಮಲ್ಪಂಚಿತ್ತಿನ ಸಂಗತಿ ದಾದ ಅಂದ ಪಂಡ ತೆರಿದಿನ ಕುಲೊಂಜಿ ಪಾತೆರ ಬನ್ಪೇರು ಈ ಲೋಕ ತುಯ್ನಂಚಿತ್ತಿನ ಎಡ್ಡೆ ಒಂಜಿ ಗುರು ಏರು ಪಂಡ ಅವು ಬದುಕಿಗೆ ಜೀವನ ದಯಪಂಡ ಶಾಲೆಡ್ ನಮ್ಮ ಗುರುಕುಲು ಸುರುಟು ಪಾಠ ಕಲ್ಪಾವೇರು 5 ಬೊಕ್ಕ ಪರೀಕ್ಷೆ ಮಲ್ಪೇರು ಬದುಕಂಚತ್ತು ಸುರುಟು ಪರೀಕ್ಷೆ ಮಲ್ಪುಂಡು 5 ಬೊಕ್ಕ ಪಾಠ ಕಲ್ಪೌಂಡು ಈ ಜಗತ್ತು ತುಯ್ನ ಅಂಚಿತ್ತಿನ ಮಲಮಲ್ಲ ಸಾಧಕೇರ್ನ ಕಲೆಟಿ ಹೆಚ್ಚಿನಕುಲು ಮಾತಿರ್ಲ ಬಡಪತ್ತಿಡೆ ಪುಟುದು ಬೈದಿನಕುಲು ಬೆತೆ ಬೇತೆ ಕಷ್ಟ ನಷ್ಟೋಡು ನರೆಲೊಂದು ಬರೆಲೊಂದು ಆ ಎತ್ತರಗು ಮಿತ್ತರಗು ಮುಟ್ಟಿದಿನಕುಲು ಬಂಗಾರದ ಚಮಚೋಡು ಬಾಯಿಂಡ್ರಿ ದೀದು ಪುಟುದಿನಕುಲು ಹೆಚ್ಚಿನ ಮಲ್ಲ ಸಾಧನೆ ಮಲ್ದಿನ ನಂಗೆ ಕತೆಕುಲು ಬಾರಿ ಕಮ್ಮಿ ತಿಕ್ಕುಡು ಅಂಚಿತ್ತಿನ ಒಂಜಿ ಬಡಪತ್ತದ ಇಲ್ಲಾಡು ಬೈದಿನಂಚಿತ್ತಿನ ಒಂಜಿ ಬಾಲೆ ಮಲ್ಲ ಅಧಿಕಾರಿಯಾದ ಬುಲೆಪಿನಂಚಿತ್ತಿನ ಕತೆ ಎಂಚ ಬರ್ಪುಂಡು ತೂಕ ಎದುಕೊನ್ಗ ಸ್ಪರ್ಶ ಕಲಾವಿದರು ಸುರತ್ಕಲ್. ನಮ್ಮ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಸ್ಪರ್ಶ ಚಾರಿಟೇಬಲ್ ಟ್ರಸ್ಟ್ ಮುಖಾಂತರ ಕಲ್ತದು ಇನಿ IAS ಎಕ್ಸಾಮ್ ಅನ್ನು ಪಾಸ್ ಮಲ್ತಿನ ಕುಮಾರಿ ವಿದ್ಯಾ ಮೇರು ಅರ್ನ ರಡ್ಡು ಅನಿಸಿಕೆದ ಪಾತ್ರೆಡು ಬಂದು ಕೇಂದ್ರದಲ್ಲಿ ನಮ್ಮ ಕಾರ್ಯಕ್ರಮ ಎನ್ನ ಪುದರ್ ವಿದ್ಯಾ ಪಂದ್ ಆ ಬಡತನ ಪನ್ಪುನೆ ದೇವರ ಎಂಕ್ಲೆಗ್ ದುಂಬುರ್ದೆ ಶಾಪದ ರೀತಿ ಇಟ್ಕೊಡ್ತೇರು ಎನ್ನ ಪೊಪ್ಪ ಅಮ್ಮ ಮೆಗ್ದಿ ಯಾನ್ ಎಂಕುಲುಪುನೊಂಜಿ ಹಳ್ಳಿ ಪಂಡ ಒಂಜಿ ಕುಗ್ರಾಮ ಪಂದೆ ಪನೊಲಿ ಅಲ್ಪದ ಜನಕ್ಲೆಗ್ ಸಾಮಾನ್ಯ ಜ್ಞಾನಲ್ಲ ಗೊತ್ತುಜ್ಜಿ ಹಂಚಿನ ಹಳ್ಳಿಡುಪುನೆನ್ನ ಅಪ್ಪ ಅಮ್ಮ ಎಂಕ್ಲೆನೊಂಜಿ ಎಡ್ಡೆ ಕಲ್ಪ ಓಡು ಮಲ್ಲ ಜನ ಮನ್ಪೊಡು ಪನ್ಪುನ ಬಾರಿ ಮಲ್ಲ ಆಸೆ ಎಕ್ಲೆಗ್ ಇಂಕಲ್ಲ ಶಾಲೆಗ್ ಇಂಕುಲು 20 ಕಿಲೋಮೀಟರ್ ನಡತೊಂಪೋದು ಶಾಲೆ ಕಲ್ತೊಂದಿತ್ತ ಆ ದೇವೇರ್ ಎಂಕ್ಲೆಗ್ ಬಡತನೊಂದು ಶಾಪದ ರೀತಿ ಕೊರಿಯರ್ಡಲ್ಲ ಎನ್ನ ಅಪ್ಪ ಅಮ್ಮ ಎಂಕ ಪುದರ್ದಿಲ್ಲಕನೆ ಆ ವಿದ್ಯೆನ ಎಂಕ ವರ ತೆರೀತಿರ್ ಕೊರಿಯರ್ ಅಪ್ಪ ಅಮ್ಮ ನೆಂದಿಲ್ಲಕನೆ ಆ ನೆಡ್ಡೆಡೆ ಕಲ್ತೆ 10ನೇ ಕ್ಲಾಸ್ ರ್ಯಾಂಕ್ ಪಾಸ್ ಆಯ ಅವೇ ಸೆಕೆಂಡ್ PUC ರಾಜ್ಯಗೆ ಫಸ್ಟ್ ಬತ್ತೆ ಎನ್ನ ಇಲ್ಲಡಿತ್ತಿನ ಅಪ್ಪ ಅಮ್ಮಗ ಕಲ್ಪ ದಿನ ಕಾಲೇಜ್ ದಾಕ್ಲೆಗ್ ಅಂಚೆನೆ ಊರ್ ದಾಕ್ಲೆಗ್ ಖುಷಿಯೇ ಖುಷಿ ಅಂಡ ಎಂಕ್ ಅಮ್ಮ ಅಮ್ಮ ದಾದ ಮಗ ಕೋಡದ ಪೇಪರ್ ಅಕ್ಕನ ಬತ್ತಿ ಬರೀತೀರಿ ಅಂದ ಮಗ ದಾದ ಬರೀತೀರಿ ಮಗ ಅವ್ವೆ ಅಮ್ಮ ಅಕ್ಕ ಸೆಕೆಂಡ್ PUC ರ್ಯಾಂಕ್ ಪಾಸ್ ಆದಲತ್ತೆ ಐತ ಬಗ್ಗೆ ಬರೀತೀರಿ ವಿದ್ಯೆನ ಫೋಟೋಲ ಬೈತಂಡು ಬಕದಾದ ಬರೀತೀರಿ ಮಗ ಬಡತನ ಮೆಟ್ಟಿ ನಿಂತ ಬಾಲಕಿ ರಾಜ್ಯಕ್ಕೆ ಪ್ರಥಮ ರ್ಯಾಂಕ್ ವಿದ್ಯಾ ಆ ದೇವೇರು ಕಡೆಕ್ಲ ನಮ್ಮ ಕೈ ಬುಡ್ಚೀರ್ ಮಗ ಇಂಚೆನೆ ನಿಕೊಳ್ಳಿರ್ವೆಲ್ಲ ಎಡ್ಡೆ ಓದುದು ಮಲ್ಲ ಜನಕುಲ ಹುಡು ಮಗ ಅಮ್ಮ ಅಪ್ಪ ಒಲೇರು ಅಪ್ಪಗ ರಾತ್ರಿ ಜೋರ್ ತರಬೇನೆತ್ತಂಡಿಯ ಅಂಚ ಮರ್ತಗೆ ಪೋದ್ ಬರ್ಪೆ ಬಂದು ಪೋತೇರು
ಎಂಕೀಡ ದಾದನ ಒಂಜಿ ಪನೋಡಿತ್ತು ನಮ್ಮ ಎನ್ನಡ ನಮಗ ದಾದ ಪೊಪ್ಪ ಗುಷರಿಜ್ಜಿ ಏ ಪಲ ತೆಮ್ಮ ತರೆಬೇನೆ ಪನೊಂದೆಪ್ಪೇರು ಹಂಡಲ ಕಲ್ಲು ಪೊಡಿ ಮಂತಾರೆ ಗುವೆಲ್ ತೋಡರೆ ಏರ್ನೇರ್ನ ತೋಟದ ಬೇಲೆ ಪೋಪೇರು ಇಲ್ಲ ಕಮ್ಮಿ ಸಂಬಲಗಿಲ್ಲದ ಬೇಲೆ ಪೋಪರು ಸೌಮ್ಯಲ ಓದೊಂದು ಪುನಾತೆ ನಮ್ಮ ಇಲ್ಲೆಲ್ಲ ಸರಿಜ್ಜಿ ಜೋರುಡ್ಲೆತ್ತಂಡ ಏರೆಗ್ಲಕ್ಕೇನುಜಿ ಅದು ದೂರೋಡ್ ನಮ್ಮ ಇಲ್ಲುಂಡು ನಿರಕರೆಟ್ ಒಂಜಿ ಇಲ್ಲೆಲ್ಲ ಇಜ್ಜಿ ಈತ ಮಾತ ಭಂಗ ಉಂಡತಮ್ಮ ಐಕ್ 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 ಯಾಲ ಓದುನ ಬುಡ್ಡಿ ನೊಟ್ಟಿ ಬೇಲೆ ಬರ್ತಮ್ಮ ವಿದ್ಯಾ ದಾದ ಪಾತಿರುವುದು ವಿದ್ಯೆ ಏಕಲ ಜೀವನ ನೇಡ್ತಿನ ಗುಳ್ಳೆದಲ್ಲ ಕಾತನ್ ಮಗ ಅಡ ನಿಕಲ ಜೀವನ ಅಂಚೇರ ಬಲ್ಲಿ ಯಾನು ಏರರ್ನಿಲ್ಲದ ಚಾಕಿರಿ ಮಲ್ತದ್ದು ನಿಕ್ಲಿನ್ ತಾಂಕದೆ ಪಂದು ನಿಕ್ಕು ನಿಕಲ ಜೋಕ್ಲಿನ ಅಂಚ ತಾಂಕೆರ ಬಲ್ಲಿ ಮಗ ಉದ್ವೆ ಉದ್ವೆ ಎನ್ನಲ್ಲ ನಿಕಲ ಪಪ್ಪನಲ್ಲ ಆಸೆ ಮಗ ಎಂಕುಲು ನಟುದಾಡಲ ಮಲ್ಲೆಜ್ಜಿ ಮಗ ನಿಕ್ಲಿನ್ ತಾಂಕುವ ಅತ್ತ ಮಗ ಈ ಯಾವ ಪರೀಕ್ಷೆ ಬರೆಯೋಡು ಪನ್ನೊಂದಿತ್ತ ಮಗ ಅವು ಅವು ಪರೀಕ್ಷೆ ಮಗ IAS ಅಮ್ಮ ಆ ಪರೀಕ್ಷೆನ ಈ ಬರೆಲ ಮಗ ನಿನ್ನೊಟ್ಟಿಗೆ ಎಂಕುಲಿಲ್ಲ ಅಲ್ಲ ಅಲ್ಲ ಪೊಪ್ಪಲ ಬತ್ತೀರ್ ಮಗ ಹಂಚಿದಿಲ್ಲ ತಾಯಿಗೆ ತಾಯಿಗೀತು ಬೇಕಾರ್ತಾರೆ ಮರ್ದು ಪೋದಿತ್ತಾರತೆ ದಾದ ಪಂಡೇರು ಸೌಮ್ಯ ನೆಟ್ಟು ತಿನಿಯರುಂಡು ಮಗ ಒಂದು ಮರ್ದದ ಉಳ್ಳಾಯಿ ಜಾಗೃತಿ ಇರ್ದಿತ್ತೀನಿ ದದೆ ದ ಒಂದು ಲೋಟೆ ನೀರು ಕನ ಮಗ ದೇ ಮರ್ದದವಳು ದಾದ ಪಂಡೇರಿಯೇ ಅವಳು ದಾದವನ್ ಪೇರು ಡಾಕ್ಟರ್ ಮಾತ್ರ ಮರ್ದದೆ ತೊಲ್ಲೆ ಸುಮಾರು ಆಪುಂಡು ಒಂದು ಯಾಪ ಸುಮಾರು ಆಪುಂಡು ಕನ ಮಗ ದೇ ದೇ ನೀರು ಬರಲಿ ದೇ ದೇ ವಿದ್ಯೆ ಪನ್ಪಿನಿ ನನ್ನಲ್ಲಿ ಕಲ್ಪು ಜಲ್ಗೆ ದಯಗೆ ನಂಕ್ ಬಡಪತ್ತಿಗೆ ಅಲ್ಲೇನು ಕಲ್ಪ ಇರ ನಮಕ್ ಬಂಗಾಪುಣ್ಗೆ ದೇ ಕಾಂಡಿದ್ದು ಒಂಜೇ ನಮ್ಮನೆ ಬುಲ್ತೊಂದುಲ್ಲಲ್ಲಿ ಈರಾದಲ್ಲಿ ಒಂಚೂರು ಅಲ್ಲಿಗೆ ಸಮಾಧಾನ ಪಲ್ಲೆ ಕೇಂಟತ್ತೆ ಚೂರು ಪಾತಿರ್ಲೆಲ್ಡ ಬಲ ಸ್ವಾಮಿ ದಾದ ಮಗ ಬೇಡಿ ಪತ್ತೋನ್ ಮಗ ದಾದಂಡು ಅಂಚ ಮಾತ ಪಾತೆರ ಬೆಲ್ಲಿ ಬಂಗ ಏರಿಗಿಜ್ಜಂದಿ ಲೋಕೋಡು ಕೈಕಾರಿಜ್ಜಂದಿನಕ್ಲೆ ಬೈದಿನತ್ ಬಂಗ ನಂಕದಲ್ಲ ಬೈಜಿ ಮಗ ನಿನ್ನ ಅಮ್ಮೇರ್ನ ಕೈಕಾರ ಗಟ್ಟಿಂಡು ದ ಕೋಡೆ ರಾತ್ರಿ ಜೋರು ತಾರೆ ಬೇನೆ ಚಿನ್ನ ಬೇನೆ ಎನ್ನ ಜೀವಮಾನಡೆ ಬತ್ತಪ್ಪ ಅಂತ ಬೇನೆ ತಡೆಯರ ತೀರಂದೆ ಬಲ್ಲದೇತ ಒಂದು ಸೈಕ್ ಅಂತ ಹೋಚು ನಿಕ್ಲೇನು ಮುಜ್ಜಂತ ಎನ್ನದು ಪೋಂಟ್ ಮಗ ಒಂಜಿ ವೇಳೆ ಅನ್ ಬಲ್ದೇತ ಒಂದು ಸೈದು ಬೇಡ ಕಾಂಡೆ ನಿಕುಲಕ್ಕದ ಎನ್ನ ಪುನಃ ಮನೆ ತುದು ಪೋಡಿದ್ದು ಬೇನೆ ನಿಂಗದು ಕಾಂಡೆ ಮುಟ್ಟಲು ಅಲ್ಪನೇ ಕುಲ್ದಿತ್ತೆ ಈ ಓದುಡು ಮಗ ಒಂಜಿ ವೇಳೆ ಅನ್ ಸೈತಂದ ನಿಕ್ಲಿಗೆ ಏರುಳ್ಳೇರು ನಿಕ್ಕು ಸಾದಿಡಾರ ಬಲ್ಲಿ ಮಗ ಕಲ್ಪೋಡು ಮಗ ಎನ್ನ ದೊಕ್ಕೆ ಪುಣ್ಯಟ ಈ ಕಲ್ಪೋಡು ಓದು ಮಗ ವಿದ್ಯಾ ಮಂಜಣ್ಣಲ್ಲೇರು ಮಂಜಣ್ಣ ನಮಸ್ಕಾರ. ಓ ಮಾಸ್ಟರ್ ಬಲಿ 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 ಕುಲ್ಲಿ ಪಾಪದಾಕುಲು ಇಲ್ಲಂತ ಎಲ್ಲಿಯ ಸುಧಾರ್ತ ನೋಡು. ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ ವಿದ್ಯಾ. ದೇವ್ರ ಸರ್ ವಿದ್ಯಾ ವಿದ್ಯಾ ಕಂಗ್ರ್ಯಾಚುಲೇಷನ್ಸ್ ವಿದ್ಯಾ. ಥ್ಯಾಂಕ್ ಯು ಸರ್. ಮಂಜಣ್ಣ ನೇರ ಬದ್ದರು ಉಮೇಶ್ ಬಂದು ಸ್ಪರ್ಶ ಚಾರಿಟೇಬಲ್ ಟ್ರಸ್ಟ್ ಹಿಡಿದು ಬೈದರು ಬಾರಿ ಮಲ್ಲ ಸಮಾಜ ಸೇವಾ ಸಂಸ್ಥೆ ಅವು ಅಂಚ ಆರ್ನ ಸಂಸ್ಥೆ ಹಿಡಿದು ಯಥೋ ಜೋಕ್ಲಿಗೆ ಕಲ್ಪಾದಿರು ಅಂಚ ನಿಕಲು ವಿಚಾರ ಪೂರ ಪಂತೆ ವಿದ್ಯಾನ ವಿಚಾರ ತೆರೆದು ನನ್ನ ಆಲ್ನ ದುಮ್ಮದ ಎಜುಕೇಶನ್ ಮಾತಾ ಜವಾಬ್ದಾರಲ್ಲ ಆರ್ನ ಸಂಸ್ಥೆಯ ಮೂಲಕ ಗೆತ್ತನ್ವರಿಗೆ ಅಂಚಾರ ಹಿಡಿ ಬೈತೀನಿ ಸರ್. ಅಂದೆ ಸರ್ ನಿಕಲ್ನ ಬಗ್ಗೆ ಮಾಸ್ಟರ್ ಮಾತಾ ವಿಷಯ ಎಲ್ಲ ಬಂತೇರಿ ಎಂಕಲ ಸಂಸ್ಥೆದ ಮುಖಾಂತರ ಅವೇತೋ ಪಾಪದ ಜೋಕ್ಲಿಗೆ ಅಕುಲು ಏತ್ ಕಲ್ಪಿರೋ ಆತ ಎಜುಕೇಶನ್ ಸಂಪೂರ್ಣ ಜವಾಬ್ದಾರಿನ ಎಂಕುಲು ಮಲ್ತೊಂದಲ್ಲ ಬೊಕ್ಕ ಎಂಕಲ ಸಂಸ್ಥೆ ಕಲ್ದಿನ ಜೋಕುಲು ಇನಿ ಎಡೆಡ್ಡೆ ಉದ್ಯೋಗ ಉಡುಪಂತ ಮಾತವಲ್ಲೇರು ಅಂದು ಬೊಕ್ಕ ಈರ್ನ ಮಗಲ ವಿದ್ಯಾನ ವಿಷಯ ಎಲ್ಲ ತೆರಿಂಡು ಅಂಚ ನನ್ನ ದುಂಬಗ ಆಲ್ನ ಎಜುಕೇಶನ್ ಸಂಪೂರ್ಣ ಜವಾಬ್ದಾರಿಲ
ಎಂಕಲ ಸಂಸ್ಥೆದ ಮುಖಾಂತರ ವಿದ್ಯಾ ಈರು ವೈಕಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಇರಗೊಂಜಿ ಎಡ್ಡೆ ಕಾಲೇಜ್ ಸೀಟದ ವ್ಯವಸ್ಥೆ ಆತನು ಅದು ಹಾಸ್ಟೆಲ್ ವ್ಯವಸ್ಥೆ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು ಈರೊಂಚೂರು ಕಲ್ಪನೆ ಗಮನ ಕೊರ್ದು ಈರ್ನ ಪಪ್ಪ ಅಮ್ಮಗ ಬೊಕ್ಕ ಊರುಗು ಬೊಕ್ಕ ಈರೇನು ಕಡಪುಣ್ಯ ಈ ಸಂಸ್ಥೆಗೆ ಒಂಜಿ ಎಡ್ಡೆ ರೀತಿಯ ಪುದಾರ್ಕನ ತರ್ನಾಂಡ ಆತೆ ಬೊಕ್ಕ ವಿದ್ಯಾ ಎಲ್ಲ ಎಡ್ಮ ಗಂಟೆಗೆ ಅಡ್ಮಿಷನ್ ಅಂತ ಬಂತೇರು ಕಾಲೇಜ್ ಅಂಚೆ ಎಡ್ಮ ಗಂಟೆಗೆ ಗಾಡಿ ಕಡಪುಡುವ ರೆಡಿ ಆದಿತ್ತಾರ ನಾಂಡು ಅವೇ ಮಸ್ಟೆ ನೆಟ್ ಕೆಲವು ಸೈನ್ ಅವರುಂಡು ಅಲ್ಲ ಸೈನ್ ಪೂರ ಪಾಡ್ಪದ ಎಲ್ಲ ಕಾಲೇಜಿಗೆ ಕಡಪುಡ ಬರ್ಪೆ ಸರ್ ಬರ್ಪೆ ಮಂಜಣ್ಣ ನನ್ನ ಮಂಡೆ ಬೆಚ್ಚಿಜ್ಜತೆ ದಾದ ಮಂಡೆ ಬೆಚ್ಚಿಜ್ಜಿ ಮಾಸ್ಟ್ರೆ ಪೊಣ್ಣು ಮಗಳು ಹೊಸತ್ತು ಊರು ಬೇತೆ ಅರ್ನ ಪರಿಚಯ ಎಲ್ಲ ಸರಿ ಕಟಾಯ್ಜಿ ಎಂಚ ಕಡಪೂರ್ನೊಂದು ಅಂದಾಜ ಹೊಂದಿಚ್ಚಿ ದಾದೆ ಮಂಜಣ್ಣ ಆ ಸಂಸ್ಥೆ ಕಲ್ದಿನ ಜೋಕುಲಿತ್ತು ಏತೋ ಮಲ್ಲ ಜನ ಆತೀರು ಅವತ್ತು ನಾನು ತೂತಿನ ಸಂಸ್ಥೆ ಎಲ್ಲ ಅಂದು ನಮ್ಮ ವಿದ್ಯೆಗೆ IAS ಕಲ್ಪಡು ಮಿನ ಬಾರಿ ಮಲ್ಲ ಆಸತೆ ಆ ದೇವರ ಕೋರ್ ನಂಜೆ ಅವಕಾಶ ಬಂದೆನ್ನುಲೆ ದಾಯಿಗಿರಿ ಟೆನ್ಷನ್ ಮಾಡ್ಕೊಂಡು ಯಾನಿಜ್ಜನೆ ಧೈರ್ಯ ಕಡಪುಡ್ಲೆ ಈ ರೆಂಚ ಪಂಡರಂಚ ಮಾಸ್ಟ್ರೆ ಸರಿ ಸರಿ ಅಂದೆ ವಿದ್ಯಾ ಒಂದೊಟ್ಟು ಕೆಲವರು ಸೈನ್ ಅವರಣ್ಣಮ್ಮ ಒಲ್ಪ ಬರ ತೂದ್ ಸೈನ್ ಪಾಡ್ದು ಎಲ್ಲ ಕಾಣೆ ರೆಡಿ ಆದುಪ್ಲೆ ಮಂಜಣ್ಣ ಎಲ್ಲ ಗಾಡಿ ಬರ್ಕೊಂಡು ಬಂದ ಯಾ ಬರ್ಪೆ ರೆಡಿ ಆದುಪ್ಲೆ ಬರ್ಪೆ ವಿದ್ಯಾ ಬರ್ಪೆ ಅಕ್ಕ ಅತ್ತೆ ವಿದ್ಯಾ ನೋಡ್ತಿ ಎಂಚ ಕಡಪುರ್ ದಾಲಾಪುಚ್ಚಿ ಈಯನ ಮಗ ಕಡೆಕ್ಲ ದೇವರ ನಮ್ಮ ಕೈ ಬಿಡ್ಚೇರು ಕಲ್ಪನೆಗೆ ಯಾಪಲ ಬಡಪತ್ತ ಅಡ್ಡಿ ಆಪುಜಿ ಮಗ ಅವು ಅಡ್ಡಿ ಆರ್ಲ ಬರ್ಲಿ ಪಾರ್ವತಿ ಕಾಂಡೆ ಬೇಗನೆ ಬಿದಡುಡಿಗೆ ಚೀರೌಡು ಅಲೆಗ್ ಬೋಡಾಪಿನ ಕುಂಟಂಗಿ ಮಾತ ಬೇಗ ತಯಾರು ಮಲ್ಪ ಬೇಗ ಲಕ್ಕೋಡು ಮಗ ವಿದ್ಯಾ ಓ ಮಗ ನಿನ್ನ ಕುಂಟುನ್ ಪುರ ಮಾಡ್ಕು ಬರ್ಪೆ ಅನ್ಕು ದೇ ಇದೆಗ್ಲ ದಾಲ ತೀರು ಜೊತೆ ಒಂಜಿ ಪೊಟ ತಿಳಿಯ ಗಂಜಿ ಪರ್ದು ಒಂಜಿ ಪೊಡ್ತದ ಮಾತಿದ್ದ ತೊನ್ನೆ ಬಲಿ ಇರ್ಲ ಇಂಚ ಮನಸ್ನಾತಿ ಮನಸ್ಸುಡು ದೂರದ ಊರು ಕ್ಯಾಂಪಿದಾಡ್ಯ ಎನ್ನ ಪಪ್ಪ ಕೈಕರ್ ಗಟ್ಟಿ ಪುನ ಮುಟ್ಟನಿ ನಾನು ಓದಾವೆ ಬಂದ್ ಪಂಡೆ ಅಂಡ ಅರೆಕ್ ಬೈದಿನ ತರಬೇನೆ ತಡೆಯರ ಬಂದೆ ಬಲ್ದೇತನ ಪೋಪ ಬಂದ್ಪನ ಪಾತೆರ ಎನ್ನ ಮಂಡೆಡೆ ತಿರ್ಕೊಂಡಿತ್ತಡೆ ಇಂಚ ಎಕ್ಸಾಮ್ದ ರಜೆಟ್ ಇಲ್ಲದಕ್ಲೇನ್ ತೋವರ ಬಂದ ಬತ್ತದ ಪಿರ ಹಾಸ್ಟೆಲ್ ಪೋಪಿನ ಆ ದಿನ ಅಮ್ಮ ಇರೆಗೊಂತೆ ಜಾಗ್ರತೆ ಬೇಲೆ ಮನ್ಪೆರ ಪೂಜೆ ನಂಗೆ ದಾಯಿಗೆ ಇಂಚ ಮತ್ತ ಭಂಗ ಬರೋನುಂಡು ಯಾನ್ ದೂರೆಲ್ಲ ಪೋಪುಜಮ್ಮ ನಿಕಲ್ ಒಟ್ಟಿಗೆ ನಿಪ್ಪೆ ನನ್ನ ನಂಕದಾದ ಭಂಗ ಅಜ್ಜಿ ಆಪಿನ ಪುರ ಎಡ್ಡೆಗೆ ದಾ ಅಮ್ಮ ಅಂತೂ ಬಂದ್ರೆ ಯಾನುಲ್ಲೆ ಸೌಮ್ಯಲ್ಲಲ್ಲು ಇಲ್ಲದ ಮಂಡೆ ಬೆಚ್ಚಿ ಮಲ್ಪೋಚ್ ಮಗ ಪಿದಾಡ್ಲೆ ಅಮ್ಮ ಅವ್ರು ಅಡ್ರಾಡ್ ಕರೆಕ್ಟ್ ನುಪ್ಪದಾಯಗ್ ಮಲ್ದಾರ ಅವು ವಿದ್ಯಾ ದ ಮಗ ಭಟ್ರು ಒಂಚಿಂಗೊಲ್ದ ವ್ರತ ಬತ್ಲೆ ಎಂದು ಬಂಡೀರ್ ಅಂಚ ಯಾನೇ ಬಂತಿನ ಕಲ್ದ ಸೌಮ್ಯ ಅವು ಪಿದಾಯ್ ಜಗಾಲಿಡು ಪಜಲ ಮಂದಿರ್ಲೇರ್ನ ಅಕ್ಕ ಅವು ದಾ ಉಲಾಯ್ಡು ನಿದ್ರೆ ಬೂರುಜಿ ಪಿದಾಯ್ಡು ಸೋ ಗಾಲಿ ಉಂಡತ್ತ ಅಂಚ ಯಾನೇ ಬನ್ನಿ ಮಂದಿರ್ಲ ಪಜಲ್ಲ ಜಗಾಲ್ದು ತಿಲ್ಲಿ ಎಂದು ಅವಂದು ಪೋಪ ಇರ್ನ ತರಬೇನೆ ಎಂಚುಂಡು ತರಬೇನ ದುಂಬುಡ್ದು ಸುಮಾರು ಉಂಡು ಮಗ ಮಸ್ತ್ ಕಮ್ಮಿ ಉಂಡಿದ್ದೆ ಇತ್ತದಾಲೆಚ್ಚಿ ಆತದಾಲ ತೊಂದರೆಚ್ಚಿ ಡಾಕ್ಟರ್ ಕೊರ್ಪುನ ಮರ್ದಿನ ಸರಿ ಕಟ್ಟಿಡ್ ದೇತೋನುಂಡು ದೇತೊಂದೊಂದುಲ್ಲೆ 6 ಬಂಡಿಲ್ ಹಾಕಂಡು ದೇತೊಂದೊಂದುಲ್ಲೆ ಅಂದ್ ದಾ ಗಂಟೆ ಐನಾಂಡು ಈಗ ಪಿದಾಡ್ರೆ ಬರ್ತಾಯ್ಚ ಪಿದಾಡ್ ಮಗೈ ಇಜ್ಜಿ ಪೋಪ ಯಾನ್ ಪೋಪುಜಿ ವಿದ್ಯಾ ಇತ್ತ ನಂಗೆ ದಾದ ಬಂಗಾತ್ರ ಮಗ ಈ ಪೋಪುಜಿ ಪಂಡಡೆಂಚ ಪೋದ್ ಬಲ ಮಗ ಅಮ್ಮ ಪೊಪ್ಪ ಗುಷರಿಜ್ಜಿ ಆರ್ ದಾದನ ನಮ್ಮಡ ದೆಂಗಾದಿ ಒಂದುಲ್ಲೇರು ದಾಲ ಇಜ್ಜಿ ಮಗ ಮರ್ದು ದೇತೊಂದೊಂದುಲ್ಲೆ ಹುಷಾರುಲ್ಲೆ ಅನ್ನು ದಾಲ ಹತ್ತು ಜಂಕ್ ಪೊಪ್ಪ ಯಾನ್ ಬತ್ತಿನ ದಿಂಚತು ಒಂದುಲ್ಲೆ ಇರ್ ಏಡಲ ಸರಿ ಕಟ್ ಪಾತೆರೊಂದಿಜ್ಜರು ಇತ್ತನೀಟ ಪಾತೆರು ಮತ್ತೆ ಈ ದೂರ ದೂರ ಪೋಂದುಲ್ಲ ತಾಯಿ ಪೊಪ್ಪ ಯಾನು ಹುಷಾರುಲ್ಲೆ ಮಗ ಈ ಪಿದಾಡ್ ಪಪ್ಪನ ಪಾತೆರೋಗು ಬೆಲೆ ಕೊರ್ಪು ಜನ ವಿದ್ಯಾ
ಅವು ಏ ಪಲ ತೆಮ್ಮಲತ್ತಂಡ ಇಂಚೆ ನೆತ್ತೇರು ಬರೊಂದು ಪುಂಡು ಮಾತ್ರೆ ಪಂಡ ಮಾತ ಸರಿಯಾಪುಂಡು ಸೌಮ್ಯ ಪೋಲೆ ಮಗ ಮಾತೆದ ತೊಟ್ಟೆ ಕನ್ಲೆ ಮಗ ಅಂದಿ ಅಂದಿ ದಾಲ ಕನ್ಲೆ ಮಗ ಪತ್ತು ಮಗ ಸತ್ತು ಪತ್ತು ನೀರು ಕನ್ ಸೌಮ್ಯ ಮಾತ್ರೆ ಪತ್ತು ಸೌಮ್ಯ ಅಲ್ಲ ಚೀರವ್ರ ಅಡಿ ಅಲ್ಲಿ ಗಡಪುರ ಬೇಗ ಹಾವಿಯೇ ಕಡ ಬಲ ಬಲ ಅಕ್ಕನ ಚೀಲ ರೆಡಿ ಮಾಡ್ಕೊ ಬಲ ಸತ್ಯ ಪಾಲನೆ ಪಪ್ಪ ಈ ಮತ್ತೊಂದು ನೋಯ್ತಾ ವ್ರತ நல்ல பண்மக ಈ ರೀತಿ ಬಡ ಬದಿಲ್ಲ ಈಗಲೇ ಕಲ್ಪ ತಪ್ಪಂತಾರ ಪಪ್ಪ ಒಂದು ಪಪ್ಪ ದಾಯ ಊರಿಯ ಬೇನೆ ತಿನ್ನೊಂದುಲ್ಲರೆ ಇದು ಮಾತ ಬಂಗ ಎತ್ತಿಂದಲ್ಲ ಎಂಗ್ಲಿ ನೆಡ್ಡೆ ತಾಕೊಂದುಲ್ಲರತೆ ಎಂಟಾಂಡಲ ಮಾತ ತೋರಂತು ಮಕ್ಕ ದಾಯ ಪಪ್ಪ ದೂರ ಅಂತೋಡ ದಾಯೇ ಎನ್ನ ಸೀಕ ನಿಕ್ಲೆಗ್ ಪಗಾರ ಬಲ್ಲಿ ಮಗ ಅಯ್ಯೋ ಪಪ್ಪ ಕ್ಯಾನ್ಸರ್ ರೋಗ ಏರೆಗ್ಲ ಪಗಾರ ಹೋಚಿ ಪಪ್ಪ Papa kan. Dai Papa, dai anda பண்ணிட்டாரு. Papa. Dai. Maka. ಎನ್ನ ಸೀಕನ್ ಬಂತ್ಬೇಡ ಈ ಪರೀಕ್ಷೆ ಬರಂದೆ ಬಿರನೆ ಬೈದು ಮಗ ಯಾರು ಒಂದು ವೇಳೆ ಸಹಿತೇನಲ್ಲ ಈ ಪರೀಕ್ಷೆ ಬರೆ ಪತ ಮಗ ಈ ಪರೀಕ್ಷೆ ಬರೆದು ಪಿರ ಬರ್ತಿದ್ದೇಟಲ್ಲ ಎನ್ನ ಜೀವನ ಕೈಟ್ ಬಂದು ಕಾತುಕೊಳ್ಳುವ ಮಗ ಪರೀಕ್ಷೆ ಬರೆದು ಮಲ್ಲ ಆಫೀಸರ್ ಅವನು ಮಗ ಎನ್ನ ಬಾಲೆ ಆಫೀಸರ್ ಬಂತು ನಾಳೆ ಜನಟ ಯಾನು ಖುಷಿ ಇಟ್ಟು ಬರೋಣ ಮಗ ಕಡೆಯ ಆಸೆ ಎನ್ನ ಆಸೆನು ಕೋಡಿ ಎತ್ತವತ್ತ ಮಗ ವಿದ್ಯಾಗ ಪೋರ ಪುರ್ತಾಡತಿ ಚೀರ ಉಂಡ
ಹೌದಾಗಿ ಇಲ್ಲ ಚಿನ್ನ ತೆಗ್ದಾಕ್ತಾರೆ ಕಿಂಚಿಕೊರ್ಲೆ ಓಡತ್ತೆ ಎಲ್ಲಂಚಿಗೆ ತಾಳ ಉಲಾಯ್ ಚಿರಾವ್ ಕೊರು ಮಗ ಬಸ್ಗೆ ಪೊಡ್ತಾಂಡ ತನ್ನ ಪೊಡ್ತಾಂಡ ಬಲೆ ಬಲೆ ಮಗ ಗಾಲ ಅಕ್ಕ పోయి మగ పోయి పొర్తా పోయి మగ ಬಲ ಬಲ ಮಗ ಬಸ್ತಾ ಅಪ್ಪ ಗೀತ ಮಾತ ಬೇನೆ ಎತ್ತುಂಡಲ್ಲ ಕೂಡ ಎಕ್ಸಾಮ್ ಬರೇರಿ ಅಂದ అయిపోయిని పండ ಅರೆಗೆ ಎಂಕ್ಲಿಗೆ ನೊಂಜಿ ಕಲ್ಪಾದು ಮಲ್ಲ ಜನ ಮನ್ಪೋಡು ಆಫೀಸರ್ ಮನ್ಪೋಡು ಪಂತ ಆಸೆ ಕಾದು ಆರ್ತನ ಜೀವೋಡು ತನ್ನ ಉಡಲ್ಡು ಮಸ್ತ್ ಬೇನೆನು ಜಿಂಜ ಒಂದು ಏಡಲ ಪನಂದೆ ಮನಿ ಪಂದಿರ್ತೀರ್ ಒಂಜಿ ಪೊಪ್ಪಾಯಿನಾರು ಅಕಲ ಜೋಕ್ಲೆ ನೊಂಜಿ ಮಲ್ಲ ಮಲ್ತದು ಅಕ್ಲೆ ನೊಂದು ಜಡ್ಡ ಲೆವೆಲ್ ಕನ್ಪುನ ಅಕಲ್ನ ಕರ್ತವ್ಯನೇ ಅಣ್ಣ ಎನ್ನ ಪೊಪ್ಪ ಅರ್ನ ಬೆಗರ್ದೊಟ್ಟಿಗೆ ನೆತ್ತೇರು ಬೈಡ್ ಜತ್ತೊಂದಿತ್ತುಂಡಲ್ಲ ಇಂಕಲ್ ಎರಡಲ್ಲ ಪನಂದೆ ದೇವೇರಾಯರ್ ಎಂಕ್ಲೆ ಆಯನ ದೇವೇರು ಏನ್ ಪರೀಕ್ಷೆ ಬರೆದು ಬರ್ಪಿನ ಮುಟ್ಟ ಜೀವನ್ ಕೈಟ್ಟು ಬದೊಂದು ಕಾವ್ಯ ಬಂದಿತ್ತೆ ಅಣ್ಣ ಆ ದೇವರನ್ನು ಬೇಗನೆ ಲೆತ್ತೇರು ಅಪ್ಪ ಇಜ್ಜೀರ್ ಪನ್ಪುನ ವಿಷಯ ಗೊತ್ತಾದು ನಾನಿಲ್ಲ ಪೋಯೆ ಅಪ್ಪ ಇಜ್ಜೀರ್ ಪನ್ಪುನ ಬೇಜಾರು ಒಂಜಿ ಕಡೆ ಕಂಡ ಮುಲ್ಪೆ ನಮ್ಮ ಅಪ್ಪ ಕಕ್ಕಿನ ಮಾತ ನೆತ್ತೇರಿನ ಒಂದೊಂಜಿ ಬಾಜ ನಡೆದೆತ್ತಿದ್ದಿತ್ತೆ ಊರ್ದಕ್ಕುಲ್ ದಾಯೆ ಪಂದಕ್ಕೆ ಎನ್ನಗ ಇರಾ ಪಂಡೇರಿಗೆ ಈ ನಮ್ಮನೆ ನೆತ್ತೇರ್ ಕಕ್ಕೇಡ ನನ್ನ ಮರ್ದಗೆ ನೆತ್ತೇರ್ ಬೋಡಾವು ಪಂದು ಒಂಜಿ ಕಕ್ಕಿನ ನೆತ್ತೇರ್ ಪ್ರಯೋಜನ ಬರ್ಪುಜಿ ಬಂದ್ಪುನಲ್ಲಿ ನಮ್ಮ ಗೊತ್ತಿತ್ತಜಿ ನನ್ನ ನೆತ್ತೇರ್ದ ತೊಂಡೆ ಓಲ್ ಕಾಸು ಬೋಡಾವು ಪಂದು ಅಪ್ಪ ಕಕ್ಕಿನ ಮಾತ ನೆತ್ತೇರಿಲ್ಲ ಬಾಜ ನೋಡ್ದೆತ್ತಿಡಿತ್ತೇರ್ಗೆ ಇತ್ತೇನ IAS ಎಕ್ಸಾಮ್ ಪಾಸ್ ಆದ ನಿಕ್ಕಲ್ನೇ ದುಡ್ಡು ತೊಂದೆ ಅಂಡ ಇನ್ನ ಆಸೆಗೋಸ್ಕರ ಇನ್ನ ನಾ ಮಲ್ಲ ಜನ ಮನ್ಪೋಡು ಪನ್ಪುನ ಏನಪ್ಪ ಎನ್ನೆ ದುಡಿತಿದ್ದೇರ್ ನಮ್ಮಡ ಪಂಡೆ ಅಮ್ಮ ಇನ್ನು ಹಿಂಗೆ ಸನ್ಮಾನ ಉಂಡು ಮಲ್ಲ ಮಲ್ಲ ಗೆಸ್ಟ್ ಬರ್ಪೇರು ಇಲ್ಲ ಬಲೆ ಮಸ್ತ್ ಜನ ಸೇರ್ವೇರ್ ಪನ್ ಅಂಡೆ ನಮ್ಮ ಯಾನಡೆ ಬತ್ತುಂಡ 1000 ರೂಪಾಯಿ ಖರ್ಚಾಪುಂಡು ಇಂಕ 200 ರೂಪಾಯಿದ ಬೇಲೆ ತಿಕ್ಕದಿನ್ ಬಾಲೆ ಯಾನ್ ಅಡೆ ಪೋಂಡ ಎಂಕ ರಡ್ಡ ಪೊರ್ತದ ಗಂಜಿಗೆ ಕಾಸಾಪುಂಡು ಪಂದೆ ಫೋನ್ ಮನ್ಪ್ಲಾ ನಿನ್ನ ಪಾತೆರ ಕೇಂಡ ಯಾವಿಕ್ಕ ಯಾನ್ ಫೋನುಡ ಈ ಪಾತೆರ್ನ ಕಿವಿ ಕೊರ್ಪೆ ಬಂದು എന്നൊട്ടിಗೆ ಫೋನ್ ಡೆವ್ಲೆ ಜೋಕ್ಲೆನ್ ಕಲ್ಪಾದ ಮಲ್ಲ ಜನ ಮಲ್ಪಡು ಪನ್ಪಿನ ಪ್ರತಿ ಒಂಜಿ ಅಪ್ಪೆಮ್ಮಿನ ಆಸೆ ವಿದ್ಯಾಭ್ಯಾಸಗೂ ಬಡತನ ಅಡ್ಡಿಯಾಪುಜಿ ಪನ್ಪಿನ ವಿದ್ಯನ ಕಾಲ್ಪನಿಕ ಕಥೆನ್ ತೂಯರ್ ಆಂಡ ಒಂದು ತಮಿಳುನಾಡದ ಒಂಜಿ ಗ್ರಾಮಡು ನಡತಿನ ನೈಜ ಕತೆ ಒಂದು ನಾಟಕ. ಸ್ಪರ್ಶ ಕಲಾವಿದರ್ ಸುರತ್ಕಲ್ ಸ್ಪರ್ಶ ಬಣ್ಣ ನಿಕಲೆ ಮಾತೆರೆಗಳು ಕೊಡ್ತುಂಡು ಮುಟ್ಟುನು ಪನ್ಪಿನೊಂಜಿ ಅರ್ಥ ಒಂದು ನಾಟಕ ಸ್ಪರ್ಶದ ಕುಲ್ ಮಲ್ತಿನ ಈ ಕತೆ ನಿಕಲ್ನ ಉಡಲಗ್ ಸ್ಪರ್ಶ ಕೊಡ್ತುನು ನಾಂಡ ಕೈಟ್ ತೋಜಾವಲಿ ಕೊಡೋರು ತೀರ್ಪು ಎಂಜಿನ ಅರ್ಪಣೆ ಗೊತ್ತುಜಿ ಅಂಡ್ ಒಂದು ಎಡ್ಡೆ ಕಲಾವಿದೆ ಕುಡೋರ್ತಿ ಕಲಾವಿದೆ ಈ ವೇದಿಕೆ ಹಿಡ್ದು ಬಾರಿ ಎತ್ತರಗು ಪೋರೆಲ್ಲರು ಬಂದು ಹೆಂಗಂಚ ತೋಜುಂಡು ಆರ್ನ ಅಭಿನ ಖುಷಿ ಆದನಂದನು ಕೊಡೊಂಜಿ ತಾಟಿ ಕೊಡಲಿ ಕಲ್ಲಾಂಜಿ ಪುದರ್ಕೆನ್ಗ ಸಂದೀಪ್ ಮಧ್ಯ ಭಗವಾನ್ ಸುರತ್ಕಲ್ ಇಡೀ ಕಲಾ ಕುಟುಂಬ ಮಂಜುಷ ಭಗವಾನ್ ಸುರತ್ಕಲ್ ರಶ್ಮಿತಾ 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 ಚಿತ್ರ ಭಗವಾನ್ ಹರೀಶ್ ಕೆರೆಕಾಡು ವಿಜಯಣ್ಣ ನಮಸ್ಕಾರ ಮಾತಾಡಿಗಳು ಸ್ಪರ್ಶ ಕಲಾವಿದರು ಪ್ರತಿ ಪ್ರದರ್ಶನದ ಇಂಪ್ರೂವೈಸ್ ಆವಂದಿಲ್ಲ ಫಸ್ಟ್ ಬೈದಿನ ನೆಕ್ಕಲ ನೆಕ್ಸ್ಟ್ ಕಂತಿನ ನೆಕ್ಕಲ ಮೊರಣಿ ಅಕೇರಿದ ನೆಕ್ಕಲ ಲಾಸ್ಟ್ ಸೀಸನ್ದ ಬಟ್ ನೆಟ್ಟು ಒಂಜಿ ಅದ್ಭುತವಾಯಿನ ಒಂಜಿ ಸ್ಕಿಟ್ ಕೊರಿಯಾರ್ ನಿಕುಲು ಭಾರಿ ಶೋಕ್ ಆತಂಡ
ರಶ್ಮಿತಾನೆ ಪುದರ್ ರಶ್ಮಿತಾ ಎಡ್ಡ ಡೈಲಾಗ್ಡ್ ಐಟ್ ಡೈಲಾಗ್ನ ಅನುಭವದೇ ತೊಂದು ಐಟ್ ದುಃಖ ಇತ್ತಂಡು ವೈಬ್ರೇಷನ್ ಇತ್ತಂಡು ಪೂರ ಆ ರೀತಿಡ್ ಅಭಿನಯ ಕೊಡ್ತಾರೆ ಮಸ್ತ್ ಶೋಕ ಆತಂಡು ಇರ್ನ ಅಭಿನಯ ಅಂಚನೆ ಅಪ್ಪನ ಮಗಳನ್ನ ನಿಖಲ್ ತಿಕ್ಕದಿನ ಪಾತ್ರವನ್ನು ಮಲ್ದಾರೆ ಸ್ಪೆಷಲಿ ಭಗವಾನ್ ವಾ ಲೆವೆಲ್ದ ಕಲಾವಿದೆ ಅನ್ಮಂಡ ಸರಿಯಾಯಿನ ಪಾತ್ರ ತಿಕ್ಕಣಂದಾಂಡ ನಮ್ಮ ಕಲ್ಯಾಣ್ ಕುಮಾರ್ ರಾಜಾಶಂಕರ್ ರಾಜಾನಂದ್ ಬೀರಾದಾರ್ ಈ ಟೈಪ್ದ ಪಾತ್ರಗಳು ಏನು ಮಲ್ತದ ಕುಲಾಂಶ ಆತೀನಿ ಈ ಟೈಪ್ದ ಈ ಲೆವೆಲ್ದ ಒಂಜಿ ಕಲಾವಿದೆ ಸರಿಯಾಯಿನ ಇರಾಗ ಅವಕಾಶ ತಿಕ್ಕಂಡ ಒಡೆಗ ಇರ ಕ್ಯಾರೆಕ್ಟರ್ ರೋಲುಡು ಒಡೆಗ ಪೋಲಿ ಆ ಟೈಪ್ದ ಒಂಜಿ ಬಡತನದ ಕ್ಯಾರೆಕ್ಟರ್ ಅಂತೂ ಇರಾಗ ಫುಲ್ ಸಾಲಿಡ್ ಸೂಟ್ ಹಾಕೊಂಡ ಈಗ ಸರಿ ಜೀವ ಕೊರದು ಅಭಿನಯ ಮಲ್ಪವ್ರು ಎಡ್ಡೆ ಮಲ್ದಾರ ಟೋಟಲ್ ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಅಭಿನಯ ಆಲ್ ದ ಬೆಸ್ಟ್ ಸೊಲ್ಮೆಲು ಅಣ್ಣ ಇತ್ತೆ ತೆಲಿಕೆದ ಬಳ್ಳಿ ನೆಕ್ಕದಾದ ಬನ್ಪರಿಗೆ ನನಗೆ ಸ್ಪರ್ಶ ಕಲಾವಿದರು ಯಾನು ಒಂದೇ ಪಾತ್ರ ಪನ್ಪಿನಿ ಒಂದು ನಾಟಕ ವಿಶೇಷವಾದ ರಶ್ಮಿಕಾತ ಈ ಸರಸ್ವತಿ ಅಮ್ಮ ಮುಲ್ತುರ್ದೆ ನಿನ್ನ ಕಾರು ಮುಟ್ಟುವೆ ಅದ್ಭುತವಾಯಿನ ಒಂಜಿ ಕಥಾವಸ್ತು నేను ಆತ್ತು ಸುಲಭಡು ಸ್ಟೇಜಿ ಕನೇರೆ ಬಾರಿ ಬಂಗ ಆಡ ಎತ್ತು ಪೊರ್ಲು ನಿಕ್ಲೈನು ಮೊಡೆಯರ ಪಂಡ ಎಂಕಲ್ನ ಕಣ್ಣು ಅಂಚಿಡ್ದು ಇಂಚಿಪೋದುಜಿ ದಯ ಪಂಡ ಆ ಬಾಲ್ಯದ ಅಭಿನಯ ಅಲ್ಲಿನ ಬಾಡಿ ಲ್ಯಾಂಗ್ವೇಜ್ ಅಲ್ಲಿ ಒಂಜಿ ಇನ್ವಾಲ್ವ್ಮೆಂಟ್ ಬಕ್ಕ ಎಲ್ಲಿಯ ಬಾಲೆಲ ಒಂಜಿ ಕುಟುಂಬನೇ ನಿಕ್ಲು ಒಂಜಿ ಫ್ಯಾಮಿಲಿ ಉಂಡತೆ ಎಂಕಲ್ ಒರಿಜಿನಲ್ ಎಂಕ್ ತುಲೆ ಕಂಡು ಎಂಕ್ ಅಂಚ ಫೀಲ್ ಆಂಡು ಭಗವಾನ್ ಅಂತೂ ಅವು ವಿಜಯರ್ ಪನ್ಲೆಕ್ಕನೆ ಇರು ಮಾತಾ ಕ್ಯಾರೆಕ್ಟರ್ ರೋಲ್ಗೂ ಸೂಟ್ ಆಪಿನೊಂಜಿ ಆ ಮೋನೆನೇ ಒಂಜಿ ಬಾಜಿ ಫೀಲಿಂಗ್ ದ ಮೋನೆ ಬೊಕ್ಕ ಇರ್ನ ರಾಜಾರೋಷದ ಯಾನ್ ತೂತುಜಿ ಬಟ್ ಇಂಚಿನ ಪಾತ್ರಗೂ ಇರು ಯಾಪ್ಪಲ ಸೈ ಟೋಟಲ್ ಅದು ಪನ್ಪುಡುಂದಾಂಡ ಈ 21 ನಿಮಿಷ ಪೋಯಿನ ಗೊತ್ತಾಯಿನೇಜಿ ದಯಪಂಡ ಬಾಲ್ಯದ ಅಭಿನಯ ರಶ್ಮಿತನ ಪ್ರತಿ ಸ್ಟೆಪ್ ಬೈ ಸ್ಟೆಪ್ ಈ ಆ ಸ್ಪೀಚ್ ಮಲ್ತಿನುಂಡತ ಬಲೆ ಅವು 101% ಇತ್ತು ನಾವು 101% ದಯ ಪನ್ಬಾಗ ಒಂಜಿ ತಿಗಡ್ಡು ಪ್ಲಂಬಲಾತಜಿ ನಿಕ್ಕು ಒಂಜೇ ದಂಟದಜಿ ಎನ್ನ ಅಪ್ಪೆ ಇಂಚ ಮಲ್ತೇರು ಎನ್ನ ಅಮ್ಮ ಅಂಚ ನೆತ್ತೇರ್ನು ಒಟ್ಟು ಮಲ್ತೇರು ಪಂಡ ಆ ಮುಗ್ಧತೆನ್ ಅಪ್ಪೆ ಅಮ್ಮನ ಮುಗ್ಧತೆನ ಅವಳು ಸ್ಪೀಚ್ ಇಡೀ ಕೊರಿಯತ್ತ ಎನ್ನ ಕಣ್ಣು ಇತ್ತೆಲ್ಲ ಒಂಜಿ ಬಟ್ಟ ನೀರು ಬತ್ತನೆ ಕಾಡು ಯಾನು ಫಸ್ಟ್ ಬುಲ್ತೀನಿ ಅಂಚ ಅದು ಐಕ್ ಬಣ್ಯಾನು ಒಂದು ನಾಟಕ ಅದ್ಭುತ ಪ್ರದರ್ಶನ ವೆರಿ ಗುಡ್ ಲಕ್ ಇಂಚಿನೇ ನೇರ್ದು ಮಿತ್ತದ ಮಲ್ತೊಂದು ಪೋಲೆ ಖಂಡಿತವಾದಲ ಸ್ಪರ್ಶ ಒಂಜಿ ಸ್ಪರ್ಶನೇ ಕೊರ್ಪುಂಡು ಖಂಡಿತ ಸ್ಪರ್ಶ ಕೊರ್ಪುಂಡು ಗುಡ್ ಲಕ್ ಸೊಲ್ಮೆಲು ಈ ಪಡೆದು ನಮ್ಮ ಪ್ರಾಯೋಜಕರೆಲ್ಲ ಖಂಡಿತವಾದ ನೆನಪು ಮಲ್ಪಡು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರು ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ BA ಪ್ಲೈವುಡ್ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ತೀರ್ಪುಗಾರರೆಗ್ಲ ಅಭಿನಮಲ್ತಿನ ಕಲಾವಿದರೆಗ್ಲ ತಾಂತ್ರಿಕ ಕೂಟದಗಲೆಗ್ಲ ಮಾತ ಪ್ರಾಯೋಜಕರೆಗ್ಲ ವಿಶೇಷವಾದ ತೂಯಿನ ಮಾತ ಕಲಾ ಬಂಧುಲೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆಲು ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು